ನಮಸ್ಕಾರ ಫ್ರೆಂಡ್ಸ್ ಏಪಲ ಕುಷ್ಟು ಪ್ಲೇ ಏಪಲ ತೇಳ್ತದು ಪ್ಲೇ ಏನಪ್ಪದ ಅಶ್ವತಿ ಜಿ ಪಂಡದು ಅಂಚನೆ ಎಡ್ಡೆ ರೀತಿಯ ದುಂಬುಂಡು ನಮಿತೆ ಓಲುಳ್ಳ ಪಂಡನ ಬೀಜದ ಗುಡ್ಡ ಐತೆ ಗಂಟೆ 11 ಆಂಡ ತೋಜುಂಡು ಎಡ್ಡೆ ರೀತಿಯ ದುಂಬುಂಡು ಗುಡ್ಡೆ ಫುಲ್ಲು ಪೋದು ಬರ್ಕ ಒಂಜೆ ಮುಕ್ಕಲನ ಸೀದೆ ಇಲ್ಲಡೆ ಬತ್ತ ಬೀಜದ ಗುಡ್ಡೆ ಹಿಡ್ದು ಹಿಡ್ದಕ್ಕೆ ವಯ್ಯಾನ ಸೀದ ಹೋಟೆಲ್ಗೆ ಪೋಯ ಹೋಟೆಲ್ ಅಲ್ಪ ದಾಳ ತಿನಿಯರ್ ಇಜ್ಜಂಡೆ ಹಿಡ್ದಕ್ಕೆ ಒಂಜಿ ಪ್ಯಾಕೆಟ್ ನಬ್ಬಟ್ಟಿಲ್ಲ ಅಂಚನೆ ಒಂಜಿ ಚಾಯ್ ತೊಂಡೆ ಆ ರೀತಿ ಟೇಸ್ಟ್ ಉಪ್ಪು ತೂಕ ಎಡ್ಡೆ ರೀತಿ ಚಾಯ್ಗೆ ಮುರುಕ್ಕದಿಂದ ಬಾರಿ ಬರಲದ ಟೇಸ್ಟ್ ಹೊರಬೋನ ಟ್ರೈ ಮಾನ್ಪೊಳಿ ನಬ್ಬಟ್ಟಿಲ್ಲ ಚಾಲ ಅಪ್ಪಡನ್ನ ತಿಯಣ್ಣನೆ ಅವು ಪ್ಲೇಸ್ ಹೋಲುಂದಾನೆ ನಿಕ್ಕೆ ತೋಜ್ ಬೆಲ್ಜನ ಡೆಲ್ಲಿ ಅವು ಡೆಲ್ಲಿ ಅಂಚೊಲ್ಲೇನ ನಿಂದ ಈ ಹಿಸ್ಟ್ರಿ ಕಲ್ಪುನೆತ್ತ ಇಂದ ಇಂದಿಜ್ಜ ಬುಕ್ ಹಿಸ್ಟ್ರಿದ ಬುಕ್ ಆಯ್ತು ತೂಲಾಗಿ ಡೆಲ್ಲಿ ಅಂಚೊಲ್ಲೇನ ಹಿಸ್ಟ್ರಿ ಡೇತಿ ಬೇಜಿ ನಿನ್ನ ಬುಕ್ ಡೇತಿ ಬೇಜಿ ಎಂಕ ನಾಳೆ ಗೊತ್ತು ಮಾರೆ ಆಯ್ನ ಬುಕ್ ಹಿಸ್ಟ್ರಿ ಡೇ ವಿಡಿಯೋ ಕಟ್ಟ ಅಂತದೆ ಮರಿಯಾದ ನಿನ್ನ ಕೆಲಸ ಆತನ ಬುಕ್ ಓರೆ ಕರಿಯರ್ ಅವು ಈ ಆತನ ಅಂತೆ ವಿಡಿಯೋ ಅಂತ ಈ ಅಯ್ಯ ನಿನ್ನ ಮಲ್ಲತ್ತ ಏದೊರ್ ಸಮಲ್ಲೆ ಮೂಜೂರ್ ಸಮಲ್ಲತ್ತ ಈ ಆಗ ಬೇವರ್ಸ ನೇರೋಲ್ಯಾ ಬೀಜದ ಗುಡ್ಡೆ ಹಿಡಿದು ಇಲ್ಲಡೆವನ್ನ ಗಂಟೆ ನೋಡ ಕರೆಕ್ಟ್ ಒಂಜೆ ಮುಖಲ ಅಂತಂದ್ರೆ ಹಿಡಿದಕ್ಕೆ ಇಲ್ಲಡೆ ಬತ್ತು ಒಣಸೂರ ಮಾತ್ರ ಹಿಡಿದಕ್ಕೆ ಒಂಜಿ ಮೂವಿ ತಿಕ್ಕೊಂಡು ಆ ಮೂವಿ ಪಂಡ ದಿ ವೈಲ್ಡ್ ರೋಬೋಟ್ ಪಂಡ ಸೂಪರ್ ಕಿಡು ಅನ್ನ ಮೂವಿ ಪೂರೆಗ್ಲ ಇಷ್ಟ ಒಂಜಿ ಎಮೋಷನ್ ಫೀಲ್ ಇತ್ತನ ಒಂಜಿ ಮೂವಿ ಆತಂಡು ದಿ ವೈಲ್ಡ್ ರೋಬೋಟ್ ಒಂಜಿ ಅನಿಮೇಷನ್ ಮೂವಿ ಸೂಪರ್ ಆಯ್ನ ಫಸ್ಟ್ ಕತೆ ಎಂಚ ಪಂಡ ಒಂಜಿ ಕಾಡೆಡು ರೋಬೋಟ್ ಬೂರುದು ಪುಂಡು ಚೂರು ಡ್ಯಾಮೇಜ್ ಪೂರ ಆದು ಪುಂಡು ರೋಬೋಟ್ ಅಪ್ಪ ಒಂಜಿ ಆಡಿ ಅನಿಮಲ್ ಬತ್ತದ ಐನ್ ಸ್ವಿಚ್ ಆನ್ ಮನ್ಪುನಾಗ ಒಂದು ಸೋಲಾರ್ಡ್ ವರ್ಕ್ ಆಪುನ ಒಂಜಿ ರೋಬೋಟ್ ಆತಂಡು ಆ ವರ್ಕ್ ಆದನಾಗ ಅವ ತಟಪಟ ಆಗಿದೆ ಆಯ್ತು ಗೊತ್ತಾಜಿ ನೋಲುಳ್ಳೆ ಪಂಡದು ಅಂಚಿಂಜಿ ಪೋಪುಡು ಕೈ ಹಿಡ್ದು ಮಿತ್ತಿರ್ದವರ ಬೂರುದು ಒಂಜಿ ಪಕ್ಷಿದ ಆಯ್ನ ಗೂಡುಗು ಬತ್ತು ಬೂರುಂಡು ಆ ಪಕ್ಷಿ ಸೈಪುಂಡು ಹಿಡ್ದಕ್ಕೆ ಒಂಜಿ ಕೆತ್ತಿ ಒರಿಪುಂಡು ಆ ಕೆತ್ತಿಡಿ ಕಿನ್ನಿ ಆಪುಂಡು ಐನು ಎಂಚ ರಾಪಾವಣೆ ಹಿಡ್ದಕ್ಕೆ ಐನು ಎಂಚ ಮೀಂದಾವಣೆ ಅವ ಅಂತ ಕಲ್ಪದ ಕೋರ್ಪುಂಡು ಈ ರೋಬೋಟು ಬೊಕ ಬೇತೆ ಕತೆ ಉಂಡು ಕತೆ ನಾರ್ಮಲೇ ಆಂಡ್ ಐನ ಎನಿಮೇಷನ್ ಐನ ಗ್ರಾಫಿಕ್ಸ್ ಐನ ಮ್ಯೂಸಿಕ್ ಐನ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಅಂತ ಸೂಪರ್ ಆದಿತ್ತು ಕಿಡು ಆತುಂಡು ದಿ ವೈಲ್ಡ್ ರೋಬೋಟ್ ಪಂಡದು ಆ ಬಾರಿ ಪೊರ್ಲು ಇತ್ತುಂಡು ಏನು ತಮಿಳ್ ಡಬ್ಬುಡು ತೂಯಿನೆ ಆಂಡ ಕನ್ನಡ ಡಬ್ಬುಂಡು ತೆಲುಗು ಡಬ್ಬುಂಡು ಹಿಂದಿ ಡಬ್ಬುಂಡು ಅಂಚನೆ ಇಂಗ್ಲೀಷ್ ಡಬ್ಬುಂಡು ಪೂರ ಡಬ್ ಇತ್ತಿನ ಒಂಜಿ ಮೂವಿ ಸೂಪರ್ ಆನ ಮೂವಿ ದಿ ವೈಲ್ಡ್ ರೋಬೋಟ್ ಪಂಡದು ಬಾರಿ ಪೊರ್ಲದ ಮೂವಿ ಎಂಕ್ ಭಯಂಕರ ಇಷ್ಟ ಅಂಡ್ ಅಟ್ ಕೆಲವು ಎನಿಮಲ್ದ ಡೈಲಾಗ್ ಬಂದ ತೂನಾಣೇ ಬಾರಿ ಪೊರ್ಲ ಆಪುಂಡು ಚೂರು ಎಮೋಷನಲ್ ಕನೆಕ್ಟ್ ಆಪುಂಡು ಈ ಒಂಜಿ ಪಕ್ಷಿ ಇಪ್ಪುಂಡು ಆ ಪಕ್ಷಿಲ ಒಂಜಿ ಬಾತುಕೊಲ್ಲಿ ಟೈಪ್ದ ಆ ಪಕ್ಷಿಲ ಈ ರೋಬೋಟ್ದ ಒಂಜಿ ಎಮೋಷನಲ್ ಸೀನ್ ಉಂಡು ಬಾರಿ ಪೊರ್ಲು ಅವು ಮನುಷ್ಯ ತುಳ್ಳಾಯ್ನೆ ಆಂಡಲ ಅವು ರೋಬೋಟ್ ಉಳ್ಳಾಯ್ನೆ ಆಂಡಲ ಎಮೋಷನ್ ಇಜ್ಜ ಎಮೋಷನ್ ಬಾರಿ ಪೊರ್ಲುಡು ಮನಸ್ಸಿಗೆ ಟಚ್ ಆಪುಂಡು ಬಾರಿ ಪೊರ್ಲದ ಮೂವಿ ಫ್ರೆಂಡ್ಸ್ 1 ಗಂಟೆಲ 47 ನಿಮಿಷ ಉಂಡ ತೋಜನು ಬಾರಿ ಪೊರ್ಲದ ಮೂವಿ ಲಾಸ್ಟ್ ಮುಂಟಲ ಎಂಡ್ ಮುಂಟಲ ಕ್ರೆಡಿಟ್ ಕಾರ್ಡ್ ಎಲ್ಲದು ಬಾರಿ ಪೊರ್ಲದ ಒಂಜಿ ಎನಿಮೇಷನ್ ಮೂವಿ ದಿ ವೈಲ್ಡ್ ರೋಬೋಟ್ ಪಂಡದು ನಿಖಿಲ ತೂಳೆ ಮಿಸ್ ಮನ್ಪೊಡ್ಚಿ ಏರ್ಲ ಮಿಸ್ ಮನ್ಪೊಡ್ಚಿ ಮೂವಿನ ಬಾರಿ ಪೊರ್ಲದ ಮೂವಿ ಅಂಚನೆ ಇನಿತ ಲಾಗ್ ಇಷ್ಟ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಾಮೆಂಟ್ ಮನ್ಪ್ಲೆ ಆಡೋಂಟ ಪೂರೆರ್ಗ್ಲ ಬೈ ಅನ್ನೋದು ಎಳುದುಕ ಗಾಯ್ಸ್ ಎಂಕ್ ಇಷ್ಟ ಅಂಡ್ ಮನಸ್ಸಿಡು ಇಷ್ಟ ಅಂಡ್ ಆ ಮೂವಿ ನಿಕ್ಲೇ ಶೇರ್ ಮಂತನೆ ಬಾಯ್